ತುಳುವಬಳ್ಳಿ ದಯಾನಂದ ಕತಲ್ಸರ್ ವಿರಚಿತ ಪಾರ್ಧನ ಆಧಾರಿತ ಯಕ್ಷಗಾನ ಧರ್ಮದೈವ ಪಂಜುರ್ಲಿ ತುಳು ಯಕ್ಷಗಾನದ ಶೀರ್ಷಿಕೆ ಗೀತೆಯ ಬಿಡುಗಡೆ ಕಾರ್ಯಕ್ರಮ ಮಂಗಳೂರಿನ ಮಂಗಳದೇವಿ ದೇವಸ್ಥಾನದಲ್ಲಿ ಶನಿವಾರ ನಡೆಯಿತು. ಲಕುಮಿ ಸಿನಿ ಕ್ರಿಯೇಷನ್ಸ್ನ ಕಿಶೋರ್ ಡಿ ಶೆಟ್ಟಿ ಧರ್ಮದೈವ ಪಂಜುರ್ಲಿ ತುಳು ಯಕ್ಷಗಾನದ ಶೀರ್ಷಿಕೆ ಗೀತೆಯನ್ನು ಬಿಡುಗಡೆಗೊಳಿಸಿ ಶುಭ ಹಾರೈಸಿದರು. ಸಾಹಿತ್ಯಗಾರ ದಯಾನಂದ ಜಿ ಕತ್ತಲ್ಸರ್ ಸಂದರ್ಭೋಚಿತವಾಗಿ ಮಾತನಾಡಿದರು. ಇನ್ನು ಈ ಯಕ್ಷಗಾನ ಕಾರ್ಯಕ್ರಮವು ಸೆಪ್ಟೆಂಬರ್ 24ಕ್ಕೆ ಅಷ್ಟಮಿದ ಐಸಿರ ತುಳು ತಿರ್ಲು ಸಾಸಿರ ಆಶ್ರಯದಲ್ಲಿ ಇತಿಹಾಸದಲ್ಲೇ ಪ್ರಪ್ರಥಮ ಬಾರಿಗೆ ದೊಂದಿ ಬೆಳಕಿನಲ್ಲಿ ತೆಂಕುತಿಟ್ಟಿನ ಸುಪ್ರಸಿದ್ಧ ಕಲಾವಿದರ ಅಪೂರ್ವ ಸಮಾಗಮದೊಂದಿಗೆ ಬೆಂಗಳೂರಿನ ವಿಜಯನಗರದಲ್ಲಿರುವಂತಹ ಬಂಟರ ಭವನದಲ್ಲಿ ನಡೆಯಲಿದೆ. ದೈವ ದೇವರ ಯಾವುದೇ ಆಚಾರ ವಿಚಾರಗಳಿಗೆ ಚ್ಯುತಿ ಬಾರದಂತೆ ಈ ಕಾರ್ಯಕ್ರಮವು ಮೂಡಿಬರಲಿದೆ ಎಂದು ಆಯೋಜಕರು ನಮ್ಮ ಕುಡ್ಲ ವಾಹಿನಿಗೆ ಮಾಹಿತಿ ನೀಡಿದ್ದಾರೆ. ಈ ಸಂದರ್ಭ ಹಿನ್ನೆಲೆ ಗಾಯನ ಕಲಾವಿದ ಯಕ್ಷ ಯುವರತ್ನ ಧೀರಜ್ ರೈ ಸಂಪಾಜೆ, ಹಿನ್ನೆಲೆ ಧ್ವನಿ ಕಲಾವಿದ ಕುಸಲ್ದ ಗುರ್ಕರೆ ದಿನೇಶ್ ಕೊಡಪದವು, ಹಿನ್ನೆಲೆ ಸಂಗೀತ ಕಲಾವಿದ ಚಂಡಿಯ ಗಂಡುಗಲೆ ರೋಹಿತ್ ಉಚ್ಚಿಲ್, ನಟ ಸುರಾಜ್ ಶೆಟ್ಟಿ, ನಮ್ಮ ಕುಡ್ಲ ವಾಹಿನಿಯ ಸಿಬ್ಬಂದಿ ವರ್ಗದವರು ಉಪಸ್ಥಿತರಿದ್ದರು. ತುಳುನಾಡು ಆದಿದ ದೈವ ಏರಿಕೆಂಡ ನಮ್ಮ ಸತ್ಯೋ ಒಂದು ಲೆಪ್ಪುನಂಚಿತ್ತಿನ ಧರ್ಮದೈವ ಪಂಜುರ್ಲೆ. ಅಂಚಿತ್ತಿನ ಧರ್ಮದೈವ ಪಂಜುರ್ಲಿನ ಪಾರ್ಧನ ಆಧಾರಿತ ಇನಿಮುಟ್ಟೋ ಓಲ್ಲ ಗೊಬ್ಬಂದಿನಂಚಿತ್ತಿನ ಪ್ರಪ್ರಥಮ ಒಂಜಿ ಕಥಾನಕ ಧರ್ಮದೈವ ಪಂಜುರ್ಲಿ ಪಂಡದ ಪ್ರಸಂಗ ನಮ್ಮ ಕರ್ನಾಟಕ ಕರಾವಳಿದ ಐಟ್ಲ ತೆಂಕುತಿಟ್ಟುದ ಪ್ರಸಿದ್ಧ ಯಕ್ಷಗಾನ ಕಲಾವಿದರ್ನಕಲು ಪೂರ ಐಟ್ ಪಾತ್ರ ಮಲ್ತೊಂದುಳ್ಳೇರು. ಅಂಚಿತ್ತನ ವಿಶೇಷ ಯಕ್ಷಗಾನ ಬಯಲಾಟ ನೆಕ್ ಒಂಜಿ ಶೀರ್ಷಿಕೆ ಗೀತೆ ಬೇಡು ಪಣದ ಪನ್ನಂಚಿತ್ತನ ಸಂದರ್ಭಡು ಯಾನು ಬರೇನಂಚಿತ್ತನ ಒಂಜಿ ಶೀರ್ಷಿಕೆ ಗೀತೆಗೆ ನಮ್ಮ ಧೀರಜ್ ರೈ ಸಂಪಾಜೆ ಅದ್ಭುತವಾಯಿನ ಸ್ವರ ಕೊಡ್ತೀರಿ. ಐತ ಶೀರ್ಷಿಕೆ ಗೀತದ ಬಿಡುಗಡೆಗೆ ಅಪ್ಪೆ ಮಂಗಳಾಂಬಿನ ಮಟ್ಟೆಲ್ಡು ಅರ್ಚಕಿರಡ ವಿಶೇಷವಾದ ಸಾನ್ನಿಧ್ಯದ ಪ್ರಾರ್ಥನೆ ಮಲ್ಪಾದ ಧ್ವಜಸ್ತಂಭದ ಬುಡೊಟು ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಡು ತುಳುನಾಡು ಬಾರಿ ವಿಶೇಷವಾದ ಕಲಾವಿದರ್ನ ಬದುಕಿಗೆ ಅನ್ನದಾತೆ ಆಯಿನಂಚಿತ್ತಿನ ಅಕಲ್ನ ಪೋಷಕ ಆಯಿನಂಚಿತ್ತಿನ ಒಂಜಿ ರಂಗಭೂಮಿಡು ಒಂಜಿ ವಿಶೇಷ ಕ್ರಾಂತಿ ಮಲ್ತನಂಚಿತ್ತಿನ ನಮ್ಮ ಕಿಶೋರಣ್ಣನ ಅಮೃತದ ಕೈಟವಿನ ಬಿಡುಗಡೆ ಮಲ್ಪೋಡು ಪಣದ ಮಾತೆರ್ನಲ ಒಂಜಿ ಆಶೆ ಮಲ್ತಿನಡೆ. ಧರ್ಮದೈವ ಪಂಜುರ್ಲಿ ಪನ್ಪಿನ ಒಂಜಿ ಯಕ್ಷಗಾನ ಎಲ್ಲಂಜಿ ಒಂದುವೇ ತಿಂಗಳು ಸೆಪ್ಟೆಂಬರ್ 24 ಐತಾರದಾನಿ ಬೆಂಗಳೂರದ ವಿಜಯನಗರಡು ಬಂಟರ ಭವನಡು ನಡತೊಂದುಂಡು. ಬಾರಿ ಒಂಜಿ ಎಡ್ಡೆದ ವಿಷಯ ದಾಯ ಪಂಡ ಈ ಒಂಜಿ ಯಕ್ಷಗಾನ ಯಕ್ಷಗಾನ ಮಸ್ತ್ ಬ್ಯಾಂಗ್ಳೂರು ಆಪುಂಡು. ಆಂಡ ಈ ಒಂಜಿ ಯಕ್ಷಗಾನನು ಮೊಕುಲು ಹೊಸ ರೀತಿಡು ದೊಂದು ಬೆಳಕದ ಮುಖಾಂತರ ಸುಮಾರು 5ರಿಂದ 6 ಗಂಟೆ ಮುಟ ಖಾಲಿ ದೊಂದಿ ಬೆಳಕದ ಮುಖಾಂತರನೇ ಈ ಒಂಜಿ ಯಕ್ಷಗಾನನು ಅವಳು ಮಲ್ತೊಂದುಲ್ಲೇರು. ತುಳುನಾಡ ಜವಣೀರು ಪನ್ಪಿನ ಬೆಂಗಳೂರು ಮೊಕುಲು ಈ ಒಂಜಿ ಆಟವನ್ನು ಸಂಯೋಜನೆ ಮಲ್ತೊಂದುಲ್ಲೇರು. ನಿಕುಲು ಮಾತೆಲ್ಲ ಬಲೆ ಈ ಆಟವನ್ನು ತೂಲೆ ಮಾತೆಲ್ಲ ಪ್ರೋತ್ಸಾಹ ಕೊರ್ಲೆ. ದಾಯಪಂಡ ಮಸ್ತ್ ಧೀರಜ್ ರೈ ಸಂಪಾಜೆ ಮೇರ್ನ ಈ ಒಂಜಿ ಇನಿ ಎಂಕುಲು ಒಂಜಿ ಬಿಡುಗಡೆ ಮಲ್ತಿನ ಈ ಒಂಜಿ ಪದ್ಯ ಬಾರಿ ಪೊರ್ಲುಡು ಮೂಡ್ದು ಬೈದಿನಿ. ಅಂಚನೆ ಎಂಕಲ್ನ ದಿನೇಶ್ ಕೊಡಪದವನ ಮುತಾಲಿಕೆಲ್ಲ ನಡತೊಂದುಂಡು. ಖಂಡಿತವಾದ್ಲ ಈ ಒಂಜಿ ಯಕ್ಷಗಾನ ಬಾರಿ ವಿಜೃಂಭಣೆಡ್ ಅವುಲು ನಡಪರೆ ಉಂಡು. ಧರ್ಮದೈವ ಪಂಜುರ್ಲಿ ಕತ್ತಲ್ ಸರ್ ಪನ್ಲಕನೆ ಬಾರಿ ಒಂಜಿ ಕಾರ್ನಿಕ್ ಇತ್ತಿನ ದೈವ ಇನಿ ಯಾನ್ಲ ಅವೆನ್ ಒತ್ತು ನೋಡದೆ ಪಂಡ ಎಂಕುಲು ಈ ಜಾಗಡಿತು ಉಂತೊಂದುಲ್ಲ ಪಂದಾಂಡ ಅರ್ನ ಕೃಪೆಡ್ದ ಹತ್ರ ಎಂಕುಲು ಉಂತೊಂದಿನಿ. ಸೊ ಅಂಚಿನ ಒಂಜಿ ದೈವದ ಬಾರಿ ಪೊರ್ಲ ಕಂಠದ ಒಂಜಿ ವಿಭಿನ್ನ ರೀತಿದ ಒಂಜಿ ಯಕ್ಷಗಾನನ ಎಲ್ಲೊಂಜಿ 24 ತಾರೀಕಿಗೆ ನಮ್ಮ ಬೆಂಗಳೂರು ಗೊಬ್ಬ ಹೊತ್ತುಚ್ಪೊಂದುಲ್ಲೆರ್. ಅವಲ ಒಂಜಿ ದೊಂದು ಬೆಳಕಡು ಎನ್ನ ಪ್ರಕಾರ ಬ್ಯಾಂಗ್ಳೂರು ಸುರುಕ ಒಂದು ಪುನಿ ಒಂಜಿ ಪ್ರಯೋಗ. ಈ ಪದ್ಯ ಎಂಕಂತೂ ಮಸ್ತ್ ಇಷ್ಟ ಆತನೆ. ನಿಕ್ಲಿಗೆ ಮಾತೆರೆಗ್ಲ ಖಂಡಿತವಾದ್ಲ ಇಷ್ಟ ಅವು. ಅಂಚನೆ ಬೆಂಗಳೂರು ಪುನಕ್ಲಿಗೆ ಮಾತಿರ್ಲ ಒಂದು ಖುಷಿದ ಸುದ್ದಿ ಎಲ್ಲೊಂಜಿ 24 ತಾರೀಕಿಗೆ ಏರ್ಲ ಒಂಜಿ ಮಿಸ್ ಮನ್ಪರೆ ಪೋಚಿ ಈ ಯಕ್ಷಗಾನನ ತೂಪಿನ ಒಂಜಿ ಭಾಗ್ಯ ಅದ ಪಂಡ ದೈವದ ಕಥೆಕ್ಲೆನ್ ತೆರಿಯೋ ನೋಡಿಗೆ ದುಂಬುದ ಪೀಳಿಗೆಗೆ ಬೋರ್ಡ್ ಆಪುಂಡು. ಯಕ್ಷಗಾನೋಡು ಏಪಲ ಐತೊಂಜಿ ಪದ್ಯ ಬಿಡುಗಡೆ ಇನಿಮುಟ್ಟ ಆತಿಜಿ ಎಂಕಲ್ನ ಎಂಕ್ಲ ತೆರಿನ ಮಟ್ಟಿಗೆ. ಇನಿ ಎಂಕ್ಲ ಮಾತ ಯಕ್ಷಗಾನದ ಯುವ ಕಲಾವಿದರು ಸೇರಿದು ಒಂಜಿ ವಿಭಿನ್ನ ಪ್ರಯತ್ನವನ್ನು ಮಲ್ತದ. ಅಷ್ಟಮಿದ ಐಸಿರ ಪನ್ಪುನ ಒಂಜಿ ಕಾರ್ಯಕ್ರಮಡು ತುಳುನಾಡ ಜವನೇರು ಸಂಯೋಜನೆ ಮಲ್ತಿನಂಚಿನ ಧರ್ಮದೈವ ಪಂಜುರ್ಲಿ ಪನ್ಪುನ ನಮ್ಮ ಹೊಸ ಪ್ರಸಂಗ ಬಿಡುಗಡೆ ಒಂದುಂಡು. ಕೆಲವು ಪ್ರಸಿದ್ಧ ಜಿಲ್ಲೆದ ಪ್ರಸಿದ್ಧ ಕಲಾವಿದರು ಅತಿಥಿ ಕಲಾವಿದರನ್ನ ಕೂಡುವಿಕೆಡಿ ಆಟ ನಡತೊಂದುಂಡು. ಅಂಚಾದ್ ಮಾತ ತುಳುತ ಪ್ರತಿಯೊರಿ ಜನಕ್ಕುಲ್ಲ ಬ್ಯಾಂಗ್ಳೂರು ದೂರ ದೂರ ಇತ್ತಿನಕುಲು ಮಾತೆರ್ಲ ಈ ಕಾರ್ಯಕ್ರಮಕ್ಕೆ ಬತ್ತದು ಈ ಧರ್ಮದೈವ ಪಂಜುರ್ಲಿ ಪನ್ಪುನಂಚಿನ ಒಂಜಿ ಕಥೆನ್ ಯಶಸ್ವಿ ಮಲ್ಪುತ್ತು ಕೊರ್ಪುನ ಒಟ್ಟುಗು ಪಂಜುರ್ಲಿ ದೈವದ ಅನುಗ್ರಹ ಮಾತೆರ್ಲ ಪಾತ್ರ ಕೇಳೋದಿಲ್ಲ. ಜೈ ಹಿಂದ್. ಯಕ್ಷಗಾನಂ ಗೆಲ್ಗೆ. ವಿಶೇಷ ಆಕರ್ಷಣೆ ಅದು ಧರ್ಮದೈವ ಪಂಜುರ್ಲಿ ಪನ್ಪುನಂಚಿನ ಯಕ್ಷಗಾನ ದೊಂದಿ ಬೆಳಕುದ ಮೂಲಕ ನಡಪೆರುಂಡು. ನೆಕ್ಕು ಮಾತೆರ್ಲ ಬತ್ತದ ಎಂಕುಲೊಟ್ಟಿಗೆ ಸಾತ್ ಕೊರಡು. ನೆತ್ತ ಕತೆ ಪಾರ್ದನ ಆಧಾರಿತವಾದ ನಂಕ್ ದಯಾನಂದ್ ಕತ್ತಲ್ ಸರ್ ಒದಗಾದ್ ಕೊರ್ತೀರ. ಅಂಚನೆ ಯಾನೊಂಜಿ ಪದ್ಯ ಬರಪನ ಒಂಜಿ ಎಲ್ಯ ಪ್ರಯತ್ನ ಮಲ್ತದೆ. ದಿನೇಶ್ ಕೋಡಪ್ಪದವು ಬೊಕ್ಕ ಬಪ್ಪನಾಡು ಮೇಳದ ದನಿಕುಲು ವಿನೋದ್ ಬಜ್ಪೆ ಬೊಕ್ಕ ಭವಾನಿ ಶಂಕರ್ ಶೆಟ್ನ ಸಹಕಾರ, ಅಂಚನೆ ರೋಹಿತ್ ಉಚ್ಚಿಲ ಮೊಕ್ಲು ಪೂರ ಒಟ್ಟಿಗೆ ಇತ್ತೊಂದು ಒಂದೊಂಜಿ ಯಕ್ಷಗಾನ ಎಡ್ಡೆವಾಡು ಪಂಡದು ಮಸ್ತ್ ಪುನೆಯೊಂದುಲ್ಲೆರ್. ಅಂಚಾದ ಐನು ಮಂಗಳಾಂಬಿಕೆನ ಎದುರುಡು ಲಯನ್ ಡಿ ಕಿಶೋರ್ ಶೆಟ್ಟಿ ಆರ್ನ ಮುತಾಲಿಕೆಡ್ ಬಿಡುಗಡೆ ಮಲ್ತ. ಅಂಚನೆ ಸ್ವರಾಜ್ ಶೆಟ್ಟರ್ಲ ಇತ್ತೆರ್. ಅಂಚಾದ್ ಮಾತೆರ್ಲ ಈ ಪದ್ಯನ ಕೇನ್ಲೆ, ಪ್ರೋತ್ಸಾಹ ಮಲ್ಪಲೆ. ನನಾತ್ ತುಳುನಾಡುದ ದೈವ ದೇವೆರ್ನ ಕತೆ ಜನಕ್ಲೆನ ಮನಸ್ಸುಡು ಸ್ಥಿರವಾದ ಉಂತುಲೆಕ್ಕ ಪಸರೊಂದು ಪೋವೊಡು ಪಂಡುದು ಕೇನೊಂದುಲ್ಲೆ.